ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರಿಕ್ಲ ಬೊಕ ಎಲ್ಲ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಫೇಸ್ಬುಕ್ ಬೊಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ಇನಿ ಯಾನ್ ಕಾಂಡೆನೆ ಸಂತೆಗ್ ಪೂರ ಪೋದು ಬತ್ತೀನಿ ಕಾಂಡೆ ಪಂಡ ಒಂಜಿ 11:30 ಗಂಟೆ ಆಂಡ್ ಅಂಚ ಎನ್ನ ಮಗಿಲ ಬೊಕ ಬರ್ಪೆ ಪಂಡೆ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಐಡಿಗ್ ಬರ್ಪಿನಿ ಅಂಚ ಯಾನ್ ಸಂತೆಗ್ ಪೂರ ಪೋದು ಮೀನ್ ಪತ್ತತ್ತ ಇನಿ ಅಂಡನ್ ಮೀನ್ ಕಂದಿನಕ್ಕೆ ಎನ್ನ ಪುಚ್ಚೆಲ್ ಬುಲ್ತೊಂದುಲ್ಲ ಚೆನ್ನ ಮಗೆ ಒಯ್ದೆ ಇನ್ನಂತಂದುಲ್ಲೆ ತೋಜ ಎನ್ನ ಬೊಕ ಸಂತೆ ಇಡ್ಲ ಪೂರ ತರಕಾರಿ ಪತ್ತೊಂದು ಐತೆ ಇಲ್ಲಗ್ ಬರ್ತೀನಿ ನಾನು ಸಂತೆಡ್ ಕಾಯಿ ಮುಂಚಿ ಕಂತೆ ಪುದೀನ ಕಂತೆ ಬದನೆ ಕಂತೆ ನಾ ಬದನೆ ಗಿಡೋಟ ಆತಿಜತ್ ಅಂಚದ್ ಬದನೆ ಕಂತೀನಿ ಶಿಮ್ಲಾ ಮಿರ್ಚಿ ಮ್ಯಾಗಿ ಎತ್ತು ಸಂತೆಡ್ ಬೊಕ್ಕ ಪೊಟ್ಯಾಟೊ ಗಾಜರ್ ಟೊಮೆಟೊ ಬೀಟ್ರೂಟ್ ಪೂರ ಕಂತೆ ನಮಗೆ ಮ್ಯಾಗಿ ಮಲ್ಪ ರೆಡಿ ಮಲ್ಪ ಚಾಪಿಂಗ್ ಬೋರ್ಡ್ ಇಪ್ಪುಂಬೆ ಉಲೋಲ್ ಬೊಕ ಎನ್ನ ಮಗೆ ಐತೆ ಗಾಜರ್ ಕಟ್ ಮಲ್ತೊಂದುಲ್ಲೆ ಹಾಗ್ ಮ್ಯಾಗಿ ಮಲ್ಪರೆಗೆ ಮಸ್ತ್ ಸಮಯಂಗೆ ಮ್ಯಾಗಿ ತಿನ್ನಂದೆ ಅಂಚ ಮ್ಯಾಗಿ ಮಲ್ಪಗ ಬಂದು ಗಾಜರ್ ಕಟ್ ಮಲ್ಪೊಲಿ ಬೇತೇನ ಬೋಡು ಖಾಲಿ ಗಾಜರ್ ಯಾವ ಸಿಮ್ಲ ಮಿರ್ಚಿ ಬಿಡ್ಚ ಶಿಮ್ಲಾ ಮಿರ್ಚಿ ಬೊಕ್ಕ ಗಾಜರ್ ಮಾತ್ರಗೆ ಹಾಗೆ ಬೇತೆ ಲಿಕ್ಕ ಒಂದು ಕೊಡ್ಚ ನೀರುಳ್ಳಿ ಕೊಡ್ಚ ಇತ್ತೆನ್ನ ಮಗನ ಮ್ಯಾಗಿ ರೆಸಿಪಿ ಯಾವುದುಂಡು ಏನು ಪಡ್ನಿತ್ತೆ ಫಸ್ಟ್ ಜೀರಿಗೆ ಎರಡು ಬೊಕ್ಕ ಅದು ಇಲ್ಲಲ್ಪನೆ ಕ್ಯಾರೆಟ್ ಪಡ್ ಆಂಡತ ಕಾಯಿಂಡತ ಮಸ್ತ್ ಸಮಯ ಏನತ ಮ್ಯಾಗಿ ತಿಂದು ಹಾಸ್ಟೆಲ್ ಕೊರಗ್ತಾರೆ ನಿಗಲೇ ಟೀ ಟೈಮ್ ಬೇತೆ ದಾಲ ಪಡ್ರಿಜ್ಜ ನೀರುಳ್ಳಿ ಕೊಡ್ಚ vegetable that salt ಸಾಲ್ಟ್ ಮಸಾಲ ಇಡ್ಲ ಇಪ್ಪುಂಡದ ಚೂರೆ ವೆಜಿಟೇಬಲ್ ಗೋಸ್ಕರ ಪುದೀನ ಪಾಡು ಏತ್ ಪುದೀನಾಗೆ ತೊಂದ ಕೆಲವು ಲೀವ್ಸ್ ಗೆತ್ತುಂಡು ಪುದೀನದ ಟೇಸ್ಟ್ ಬರ್ತುಂಡು ಲೈಕ್ ಫ್ಲೇವರ್ ಬರ್ತುಂಡು ಒಂಜಿ ಎಲ್ಲೆಡು ಮೈರೆಪ್ಪು ಪುದೀನದ ಆಯ್ಗೆ ಇಷ್ಟ ಪುಂಡ್ಗೆ ಆಯ್ತಾ ಫ್ಲೇವರ್ ಅಂಚದಾಯಿ ಪಾಡೊಂದುಲ್ಲೆ ಬೊಕ ನಿಗಲಿ ಇಷ್ಟಂಡ ಪಾಡೊಂದುಲ್ಲೆ ನನೈನ ರೆಡ್ ಕಾಸ್ನಿ ಪಾಡ ಪಂಡ ಒಂಚೂರು ಬಾಯ್ಲ್ ಆನ ಹೋಟೆಲ್ ಬಾಯ್ಲರ್ ಈಗ ಮ್ಯಾಗಿ ಪಾಡು ಬಾಯ್ಲ್ ಆಯ್ನಾಗ ತೋಜಾವೆ ಇತ್ತೆ ನೀರು ಬಾಯ್ಲ್ ಆವೊಂದುಂಡು ಐಕೆ ಅನ್ನೆತ್ತ ಮಸಾಲ ಪಾಡು
ಇತ್ತೆ ಮಸಾಲ ಫುಲ್ ನೀರ್ದೊಟ್ಟು ಮಿಕ್ಸ್ ಆತು ಅನ್ನಕ್ಕೆ ಮ್ಯಾಗಿ ಪಾಡು. ಇತ್ತೆ ಒಂದು ಸರಿಟ್ ಕುಕ್ ಆಡು ಅದು ಮುಟ್ಟೆಂಗಿಲ್ ಇತ್ತೆನಿಗಲ್ಲಿ ಸೂಪಿ ಟೈಪ್ ಹೊಡಿತಣ್ಣ ನೆಗಲು ಇತ್ತೇನೆ ಗ್ಯಾಸ್ ಬಂದಲ್ಪಲಿ ಇಂಚ ನೆಟ್ ಒಂಚೂರು ಸೂಪಿ ಟೈಪ್ ಉಂಡು ಬೊಡ್ಚಿಡ ನಂಚೂರು ಗ್ಯಾಸ್ ದಿ ನಿಕ್ಕಿಂಗ್ ಕುಕ್ ಮಾಡ್ತಾರೆ. ಮ್ಯಾಗಿ 2 ಮಿನಿಟ್ಸ್ ಆಪನ್ ಪನ್ಪುಡು ಮಾರೆ ಇನ್ನೊಂದು 10 ಮಿನಿಟ್ಸ್ ಅಂಡ್ 2 ಮಿನಿಟ್ಸ್ ಅಡಿಯನ್ನೆಲ್ಲ ಆಪುಜ್ ಇತ್ತೆ ಇಂಕಲ್ಲ ಮ್ಯಾಗಿ ರೆಡಿ ಆತಂಡು ರೆಡಿ ಟು ಈಟ್. ನಾನು ಈಟ್ ಮಲ್ಪುನು ದೊಡ್ಡ ಚೂರು ಕೊರ್ಲ ಅವೇನಿಕ್ಕಿದನಿಯ ಲೈಕ್ ತೋಜೆ ರೆಡಿ ಆಂಡೆ ನಮ್ಮ ಮಗನ ಮ್ಯಾಗಿ ನಿಖಲಿಗೆ ಇಷ್ಟ ಅಂಟ ಲೈಕ್ ಮಲ್ಪ್ಲೆ. ಮ್ಯಾಗಿ ರೆಡಿ ಆದ ತಿನ್ನೊಂದುಲ್ಲೆ ಎಡ್ಡಾತನ ಈ ಮಲ್ದಿನದ ನಿಖಲಿಗೆ ಎನ್ನ ಮಗನ ರೆಸಿಪಿ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪ್ಲೆ. Please like, share, comment, and if you haven't subscribed, please subscribe.